ನಮಸ್ಕಾರ ಫ್ರೆಂಡ್ಸ್. ಇನಿ ಮನ್ಪುಗ ಬಂಗುಡೆ ಪುಳಿಮುಂಚಿ ಅವೇನು ಎಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕು ಬೋಡಾಯಿನ ಸಾಮಾನುಲೇನು ತೂಕ ಉದ್ದ ಮುಂಚಿ ಅತ್ತಣ್ಣ ಬ್ಯಾಡ್ಗಿ ಮುಂಚಿ ಇರುವರ್ದು ಇರತ್ತೈನು ಕೊತ್ತಂಬರಿ ಪುಳಿ ಬೆಳ್ಳುಳ್ಳಿ ಮಂಜಾಲ್ದ ಪುಡಿ ಜೀರಿಗೆ ಮೆತ್ತೆ ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿ ಶುಂಠಿ ನೆಸಲ್ತಪ್ಪು ಬಂಗುಡೆ ಮೀನು ಇತ್ತೆ ಮುಂಚಿ ಪೊದ್ಪೆರ ಒಂಜಿ ಪ್ಯಾನ್ ದೀದ ಐಕ ಒಂತೆ ಎಣ್ಣೆನು ಪಾಡ್ಗ ಇತ್ತ ಐಕ ಉದ್ದ ಮುಂಚಿನ ಪಾಡ್ಗ ಅತ್ತನ ಬ್ಯಾಡ್ಗಿ ಮುಂಚಿ ಕೊತ್ತಂಬರಿ ಪಾಡ್ಗ ಮೆತ್ತೆ ಪಾಡ್ಗ ಮೆತ್ತೆ ಒಂತೆ ಪಾಡ್ನಯವು ಬೆಳ್ಳುಳ್ಳಿ ಪಾಡ್ಗ ಇತ್ತ ಒಂಜಿ ಅರ್ಧ ನೀರುಳ್ಳಿ ಪಾಡ್ಗ ಜೀರಿಗೆ ಪಾಡ್ಗ ನೇನು ಮಾಡ್ತಾ ಸರಿಟ್ ಪೊದ್ಪೊಡು ಇಂದೇನು ಮಾತ ಪೊತ್ತುದಾಯನೆ ನಾನು ಇತ್ತ ಪಾಡ್ಗ ಈಗ ನೆಸಲ್ ತಪ್ಪು ಅವೆಲ್ಲ ಅಂತ ಪೊದ್ಪೊಡು ಇತ್ತೆ ಗ್ಯಾಸನ್ನು ಆಫ್ ಮನ್ಪುಗ ಪೊತ್ತುದಿನ ಸಾಮಾನು ಮಿಕ್ಸಿ ಜಾರ್ಗ ಪಾಡ್ಗ ಮಂಜಲ್ದ ಪೊಡಿ ಪುಳಿ ಮೀನು ಕ್ಲೀನ್ ಮನ್ಪುಗ ಮೀನುಗು ಗೀರ್ ಪಾಡ್ಗ ಗೀರ್ ಪಾಡ್ನಿ ದಾಯ ಪಂಡ ಮಸಾಲೆ ಮಾತ ಮೀನುಗು ಒಯ್ಪೆರೆ ಬೋಡದು ಗೀರ್ ಪಾಡ್ನಿ ಯಾನ್ ಮೂಲು ಮಣ್ಣದ ಬಿಸಾಲೆ ಇದೆ ತೊಂದೆ ಐಕೊಂತೆ ಎಣ್ಣೆ ಪಾಡ್ಗ ಇತ್ತ ಐಕ್ ಸಣ್ಣ 3 ದಿನ ಶುಂಠಿನು ಪಾಡ್ಗ ನೀರುಳ್ಳಿ ಪಾಡ್ಗ ಇತ್ತ ಅವೇನು ಪೊದುಪುಗ ನೆಸಲ್ ತಪ್ಪು ಪಾಡ್ಗ ಟೊಮೆಟೊ ಪಾಡ್ಗ ಕಾಯಿ ಮುಂಚಿ ಪಾಡ್ಗ ಇತ್ತ ಅವೇನು ಮಾತ ಸರಿಟ್ ಪೊದುಪುಗ ಅರೆಪುನು ಪಾಡ್ಗ ಈಗ ಏತು ನೀರು ಬೋಡು ಬಂದು ತೂದು ಪಾಡ್ನಾಂಡು ಉಪ್ಪು ಪಾಡ್ಗ ಕಲ್ಲುಪ್ಪು ಪಾಡೊಂದುಲ್ಲೆ ಅರೆಪು ಕೊದ್ದೊಂದುಂಡು ಇತ್ತೆ ಬಂಗುಡೆನ ಇಕ್ಕ ಪಾಡ್ಗ ಬಂಗುಡೆನು ಮಸಾಲದೊಟ್ಟಿಗೆ ಮಿಕ್ಸ್ ಮನ್ಪುಗ ಐದಕ್ಕ ಅವೇನು ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ
ಇತ್ತೆ ಲಿಡ್ಡನ್ನು ಓಪನ್ ಮನ್ಪುಗ ಇತ್ತೆ ಕೊದ್ದೊಂದುಂಡು ಪಸೆ ಬುರ್ತುಂಡು ಇತ್ತೆ ಕಜಿಪು ರೆಡಿ ಆತುಂಡು. ಬಂಗುಡೆ ಪುಳಿಮುಂಚಿ ಇತ್ತೆ ರೆಡಿ ಆತುಂಡು. ಎಂಚೊಂದು ಪಂದ್ ಕಮೆಂಟ್ ಮಂತುದು ಪನ್ಲೆ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪುಜಿ. ಥ್ಯಾಂಕ್ ಯು.